ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಮಟರ್ ಪನ್ನೀರ್ ಮಲ್ಪುಗ ಮುಲಿಯಾನು ದಾಲ ಕ್ರೀಮ್ ಆವಡ್ ಏಜೆಂಡ ಕ್ಯಾಶ್ಯೂ ನಟ್ ಆವಡ್ ಯೂಸ್ ಮಲ್ದಜಿ ಇಲ್ಲಡಿತ್ತನೇ ಸಾಮಾನು ಯೂಸ್ ಮಲ್ತದು ಮಲ್ತೊಂದುಲ್ಲೆ ಒಂಜಿ ಮಲ್ಲ ಚಮಚಡು ಎಣ್ಣೆ ಪಾಡ್ಗ ಫಸ್ಟ್ಗೆ ಇತನಕ್ಕೆ ಬೆಳ್ಳುಳ್ಳಿ ಒಂಜಿ ಐನಾಜಿ ಬೊಕ ಶುಂಠಿ ಒಂಜಿ ಅರ್ಧ ಇಂಚಿದಾದ ಶುಂಠಿ ಕಟ್ ಮಲ್ತು ಪಾಡ್ಗೆ ಬೊಕ ಮೂಜಿ ನೀರುಳ್ಳಿ ಪಾಡೊಂದುಲ್ಲೆ ನೀರುಳ್ಳಿನ ಮಲ್ಲ ಮಲ್ಲನೆ ಕಟ್ ಮಲ್ಪಲೆ ದಾಯಪಂಡ ಒಂದು ನಮ್ಮ ಗ್ರೈಂಡ್ ಮಲ್ಪುವ ಒಂದೇನು ಪಾಡ್ದು ಮತ್ತೆ ಫ್ರೈ ಮಲ್ಪುಗ ಇದು ಫ್ರೈ ಆಂಡ ಯಾವ ಈತನೇ ಕೊಂಚ ರಡ್ಡು ಕಾಯಿ ಮುಂಚಿ ಬೊಕ ಟೊಮೆಟೊಲ ಇಂಚನೆ ರಫ್ಲಿ ಕಟ್ ಮಲ್ಪಲೆ ಒಂಜಿ ರಡ್ಡು ಟೊಮೆಟೊ ಯಾವು ಒಂದೇನು ಪೂರ ಪಾಡ್ದು ಒಂದೇನಿತ್ತೆ ಸರಿ ಫ್ರೈ ಮಲ್ಪೋಡು ಪಂಡ ಟೊಮೆಟೊ ಪೂರ ಒಂದೆಟ್ಟು ಬೇಯಿ ಹೊಡಿತೆ ಮಿಕ್ಸ್ ಮಲ್ತದು ಇದು ನಮ್ಮ ಬೇಪಗ ಇದು ಕೊಂಚ 5 ನಿಮಿಷ ಹಣ್ಣೆಲ್ಲ ತಾಗುಂಡು ಒಂದು ಬೇಯರೆ ನಮ್ಮ ಬಾಯಿ ಮುಚ್ಚಿಗ ಬೇಗ ಬೇಯ್ಪುಂಡು ಟೊಮೆಟೊ ಬೇಯ್ತುಂಡು ಅಲ್ಲೈತೆ ಸಾಫ್ಟ್ ಆತುಂಡು ಇದು ಬೇಯ್ತುಂಡ ಯಾವು ಇದು ಒಂದು ನಮ್ಮ ಗ್ಯಾಸ್ ಬಂದ್ ಮಲ್ತದು ಚಪ್ಪ ಅವರ ದಿವೋಡು ದಯಪಂಡ ಒಂದು ನಮ್ಮ ಮಿಕ್ಸಿಗೆ ಪಾಡ್ರಂಡು ಮುಲಿಯನ್ ಮಿಕ್ಸಿ ಜಾರ್ದು ತೊಂದೆ ಒಂದಕ್ಕಿತ್ತೆ ಒಂದು ಮಿಕ್ಸ್ಚರ್ನ ಪಾಡ್ಗ ಪೂರ ಪಾಡ್ಗ ಇದು ನಾನು ಗ್ರೈಂಡ್ ಮಲ್ತೆ ಒಂದು ಜಸ್ಟ್ ಸ್ಮೂತ್ ಆವಡು ಲಾಯ್ಕಡು ಸಣ್ಣ ಆವಡು ಇತ್ತೆ ನವ್ವೇ ಬಾಣಲೆಗ್ ಕುಡಂತೆ ಎಣ್ಣೆ ಪಾಡೊಂದಿಲ್ಲ ಒಂಜಿ ರಡ್ಡು ಮಲ್ಲ ಚಮಚಡು ಎಣ್ಣೆ ಪೋಡು ಎಣ್ಣೆ ಒಂಚೂರು ಹೆಚ್ಚನೆ ಪಾಡುವೆ ಅನ್ಮಲು ಎಡ್ಡೆ ಟೇಸ್ಟಿ ಹಾಕೊಂಡು ಒಂಜಿ ಅರ್ಧ ಚಮಚ ಜೀರಿಗೆ ಇತ್ತೆ ಅವು ಮಿಕ್ಸ್ಚರ್ನ ಪಾಡ್ಗ ನಮ್ಮ ಕಡೆದಿತ್ತನ ಅದನ್ನು ಪೂರ ಪಾಡ್ದು ಲಾಯ್ಕಡೆ ಫ್ರೈ ಮಲ್ಪೊಡಿತ್ತೆ ಒಂದಕ್ಕೆ ಸುಮಾರು ಪೊಡ್ತು ತಾಗೊಂಡು ಒಂಜಿ 10 ನಿಮಿಷ ಹಣ್ಣೆಲ್ಲ ನಮ್ಮ ಫ್ರೈ ಮಲ್ಪೊಡು ಮತ್ತು ಫಸ್ಟ್ ಕೊಂಚ 5 ನಿಮಿಷ ಫ್ರೈ ಮಲ್ಪುಗ ಲಾಯ್ಕಡೆ ಬೊಕ್ಕ ಮಸಾಲೆ ಪಾಡ್ದು ಬೊಕ್ಕ ಕೂಡ ಫ್ರೈ ಮಲ್ಪುಗ ನಮ್ಮ ಒಂದು ಏತ್ ಫ್ರೈ ಮಲ್ಪುವ ಆತು ಟೇಸ್ಟಿ ಹಾಕೊಂಡು ಲಾಯ್ಕಡೆ ಫ್ರೈ ಆವಡು ಗ್ಯಾಸ್ ಜೋರ್ದಿ ಒಡ್ಚಿ ಗ್ಯಾಸ್ ಹದೋಟೆ ದಿಗೋಡು ಅಲ್ಲಿ ಒಂದೊಂದು ಗಟ್ಟಿಯ ಒಂದು ಪೋಪುಣಿತ್ತೆ ಫ್ರೈ ಆಯನಿಗೆ ತಕ್ಕ ಇದಕ್ಕೆ ಕೆಂಪು ಮುಂಚಿತ ಪುಡಿ ಒಂಜಿ ಚಮಚ ಮುಲಿಯನ್ ಕಾಶ್ಮೀರಿ ಮುಂಚಿತ ಪುಡಿ ತೊಂದೆ ಅರ್ಧ ಚಮಚ ಕೊತ್ತಂಬರಿದ ಪುಡಿ ಅರ್ಧ ಚಮಚ ಗರಂ ಮಸಾಲೆ 1/4 ಚಮಚದಾತು ಮಂಜಲ್ದ ಪುಡಿ ಈತೆ ಮಸಾಲ ಯಾವು ದಯಪಂಡ ಜೀರಿಗೆ ನಮ್ಮ ಆಲ್ರೆಡಿ ದುಂಬೆ ಪಾಡ್ದ ಜೀರಿಗೆದ ಪುಡಿ ಪಾಡ್ನಾಗತ್ತೆ ಹೆಚ್ಚಿ ಒಂದು ಮಸಾಲೆ ಪಾಡಿ ಬೊಕ್ಕಿತ್ತೆ ಕೂಡ ಒಂಜಿ 5 ನಿಮಿಷ ಒಂದೇನು ರೋಸ್ಟ್ ಮಲ್ಪಡು ಪೂರ ಇಂಚ ಮಿಕ್ಸ್ ಮಲ್ತದು ಲಾಯ್ಕಡೆ ರೋಸ್ಟ್ ಆವಡು ಬುಡಿ ಅಂತಾಲ ನೀರು ಪಾಡುಚಿ ಖಾಲಿ ಒಂದೇ ಮಸಾಲೆಡು ಮಲ್ಪುನು ಈತೆ ಗಟ್ಟಿಡು ತುಲೆತ್ತೆ ಒಂದು ಕೊತ್ತೊಂದು ಬತ್ತುಂಡು ಮತ್ತು ಮಸಾಲೆ ಲಾಯ್ಕ್ ರೋಸ್ಟ್ ಆದಂತುಲೆ ಒಂಚೂರು ಕಲರ್ಲ ಚೇಂಜ್ ಹಾಕೊಂಡು ಮೂಲು ಒಂಚೂರು ಬ್ರೌನಿಷ್ ಕಲರ್ ಬರ್ಪುಂಡು ಇದೇ ಉಪ್ಪು ಪಾಡ್ಗ ನಮ್ಮ ತನಿಕ್ಲೆ ರುಚಿಗೆ ಬೋಡಾಪುನತ್ತು ಪಾಡ್ಲೆ ನಾನು ಒಂಜಿ ಚಮಚ ಪಾಡ್ದೆ ಮತ್ತು ಒಂದು ಉಪ್ಪು ಪಾಡ್ದು ಒಂಚೂರು ಮಗುಪುಗ ಮಿಕ್ಸ್ ಮಲ್ಪುಗ ತುಲೈತೆ ಎಣ್ಣೆ ಸೈಡ್ ಎಣ್ಣೆ ಬಿಡೊಂದುಂಟು ಪಂಡ ನಮ್ಮನ್ನ ಮಸಾಲೆ ರೆಡಿ ಆತನಿಂದ ಅರ್ಥ ಮತ್ತು 200 ಗ್ರಾಮ್ದತ್ತು ಏನು ಪನ್ನೀರ್ ತೊಂದೆ ಬೊಕ್ಕ ಒಂಜಿ ಅರ್ಧ ಕಪ್ಪುದಾತು ಫ್ರೋಝನ್ ಬಟಾಣಿ ನಿಕುಲು ಪಜ್ಜಿಲ ದೆತ್ತೊನೊಲಿ ಪಜ್ಜಿ ಬಟಾಣಿ ದೆತ್ತೊಂದೊಡ್ಡ ಫಸ್ಟಿಗೆ ಬಟಾಣಿ ಪಾಡ್ದು ಒಂಚೂರು ಬೇಪಲೆ ಬೊಕ್ಕ ಪನ್ನೀರ್ ಪಾಡ್ಲೆ ಇದು ಫ್ರೋಝನ್ ಆಯ್ನಡ್ದ ಹತ್ರ ಆಲ್ರೆಡಿ ಬೇಯ್ದುಪ್ಪುಂಡು ಯಾಕಂದ್ರೆ ಸರಿ ಮಿಕ್ಸ್ ಮಲ್ಪುಗ ಒಂಜಿ 5 ನಿಮಿಷ ಕೂಡ ಬೇಯ್ಪಗ ಬಾಯಿ ಮುಚ್ಚಿಲೆ
ಇತ್ತೆ ಆಂಡ 5 ನಿಮಿಷ ಇದು ಬೇಯ್ದು ಇಂಚ ಗಟ್ಟಿ ಗಟ್ಟಿ ಇಪ್ಪಡು ನಿಕ್ಲಿಗೆ ನೀರು ಬೋಡಂಡ ಪಾಡುಲಿ ಅಂಡ ನೀರು ಪಾಂಡು ಅಂತ ಟೇಸ್ಟ್ ಪೋಪುಂಡು ಐಕೆ ಅಂದಾಲ ನೀರು ಪಾಡೊಂದಿಚ್ಚಿ ಒಂದು ಚಪಾತಿಗೆ ಪೂರ ಬಾರಿ ಲಾಯ್ಕ್ ಹಾಪುಂಡು ಚಪಾತಿ ಚಿನ್ನ ಪರಾಟ ಮೂಲಿಯನ್ ಕೊತ್ತಂಬರಿ ಸೊಪ್ಪುಡು ಗಾರ್ನಿಷ್ ಮಲ್ತೊಂದುಲ್ಲೆ ಪರಾಟ ದೊಟ್ಟುಗ್ಲ ಎಡ್ಡೆ ಹಾಕೊಂಡು ಚಿನ್ನ ಚಪಾತಿಲಿ ದೊಡ್ಡು ಚಿನ್ನ ನೀರು ದೋಸೆ ಅಂಚಲ ದೋಸೆ ದೊಟ್ಟುಗ್ಲ ಲಾಯ್ಕ್ ಹಾಪುಂಡು ಫ್ರೆಂಡ್ಸ್ ಮಲ್ತುತುಲೆ ಭಾರಿ ಟೇಸ್ಟಿ ಹಾಕೊಂಡು ಪಕ್ಕ ಸುಲಾಭಲ ಯಾನ ಹೆಚ್ಚದಲ್ಲ ಸಾಮಾನು ಯೂಸ್ ಮಲ್ದ ಜಿಮುಲು ಎನ್ನ ಚಾನೆಲ್ ಇಷ್ಟ ಅಂಡ ನಿಕ್ಲೆಗ್ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು